ಏರ್ಲ ಜೋಕುಲು ಎಲ್ಲ ಪಿದೈ ತೋಜುಜೆರ್ ಮುಲ್ಪಾಯಿನಿ ಅತ್ತುಂಡ ಎಂಕಿನಿ ಉಪದ್ರ ಮಲ್ತುಂಡ ನೆಟ್ಟೆ ಅಟ್ಟು ಬಿಡುವೆ. ಅನ್ನ ರಗಲೆ ಬರೋಡ್ಚಿ ನಾನು ಏರ್ ಮಾಡೋದಕ್ಕೆ ಏನಿಲ್ಲ ಅಲ್ಪ. ಅವನ್ ಬೇಕು ಕತ್ತಿ ಪುಡಿ ಹೊಡ್ರೆ ಏನಾದ್ರ ಫೋನು. ಸಿಮೆಂಟ್ ಪಾತ್ರೆ ಈ ತಿರ್ಗಾ ದೀಪತ್ತೆ. ನಾನು ಏರ್ಲ ಪೋಡಿಜೇರು ಮಾರೆ ಮುಲ್ಪ. ಶ ಯಾನೆ ನಿನ್ನ ಮುಕುಲು ಏನನ್ನು ತೂದು ಬೋಡಿಯರ್ ಮಣದು ಛಕ್ ಮೂಜಿ ಕಾಸದ ಬಿಲ್ ಎಲ್ಲ ಕೊರೊಂದಿದ್ದೀರಿ. ದೇವಣ್ಣ ನಮಸ್ಕಾರ ಉಂಡು ಕಡ್ಡ ಇಂಚೊಲ್ಲಾರ. ಯಾನ ಅಂಚೆನೆ ಉಳ್ಳೆ ಈದಾನೆ ಗೊತ್ತಿ. ದಾನೆ ಇನ್ನು ಮೋನ್ ಹಿಡ್ದಾಲ ಸಂತಸ ಇತ್ತಿನಲ್ಕ ತೋಜಿಜಿರೇಗ್. ಸಂತಸ ಬಂಡ ಮುಲ್ ಸಂಬಂಧ ಉಂಡ ಸಾವಂದುಂಡ ಮುಲ್ ಬೇಲೆ ಅನ್ಪುಂಡು ಬೆನ್ಪುಂಡ ಜಾಕೆಟ್ ಬೇಲೆ ಅನ್ಪೋಡು ಮನ್ಪ ಕುಳ್ಳೋಡು. ಆ ಓಕೆ. ದಾನೆ ಬತ್ತಿಂದಾನೆ. ಅರ್ಜೆಂಟ್ ಒಂಜಿ ತಲ್ವಾರ್ ಬೋಡಿತ್ತುಂಡು, ತಲ್ವಾರ್ ಮಲ್ ಬೋಡಿತ್ತುಂಡು, ಬಾರಿ ಅರ್ಜೆಂಟ್ ಉಳ್ಳೆ. ಇವರ ಪತಂಬ ಇಂದು ನೆಟ್ಟು ತಲ್ವಾರ್ ಮಲ್ಪೇರೆ. ಬೋಕ ಇಂದು ತಲ್ವಾರ್ ಮಲ್ಪುಣ ಮಾರೆ. ಒಂಚೂರು ಬಡ್ಡು ಕಟ್ಟುದಂಡಿಯೇ. ಎಂಜಿನ ಬಡ್ಡು ಕಟ್ಟುತ್ತೀನಿಯಾ? ಇಂದು ಎಂಜಿನ ಗೊತ್ತಾಂಡ ಒಂದು ಐಸು ದೇರ್ಪುಣ ಇಂದು ಕೈ ಕೊರ್ನೆ ಅಂದತ. ದೇವಪಣ್ಣ 24 ಜನಕ್ಕೆ ಬೀಜ ಅದೆ. ಓ. ಈರು ಎಂಕ್ ಪಣ್ಪಿನೆ ಒಂದು ಐಸು. ಅಕ್ಲು ಬೀಜ ಆತನ ಅಕ್ಲು ಪೂರ ಅಕ್ಲ ಇಲ್ಲಲೇ ಉಳ್ಳೇರು ಒಂಜಿಲ ಪೋತುಜ ಅಂಚ ಧೈರ್ಯ. ಪೋತೆ ಒಣದೆ ಪಂಡೆ ನಾನು. ಆ ಬೊಕ ಬೀಜ ತಿನ್ನ ದಯ ಪಣೋಡು. ಬೀಜಾದಿನ ಮಂಡ ಕೋಪದ ಬರೋಟೇನ್ ಬೀಜಾದ ಬಿಡ್ತೆ. ಅತ್ತು ಮರ ನೇನ್ಲ ಯಾವ ಮರ ಈ ಅಕ್ಲು ಮತ್ತೆ ಇಲ್ಲ ತುള്ള ಪುನಕ ಇಲ್ಲಿ ಹೋಗುನು. ಇಲ್ಲು ಪೊಗ್ಗುನತ್ತು. ಬೊಕೊಂದು ಇಲ್ಲು ಪೊಗ್ಗುನತ್ತು ಎನ್ನ ಎನ್ನ ವಿಷಯ ಇರ ಗೊತ್ತು, ಶಿಸ್ತದ ಜನ ಶಿಸ್ತದ ಜನ. ಶಿಸ್ತದಾಗ ಏನ ನೇನ್ ಗಣಪನ. నేను ಕಣಪನ. ಇಂದು ಇಂಕಿನ. ಅವು ಧೈರ್ಯ ಹೋಗ್ದಿ. ನೆಟ್ಟ ತಲ್ವಾರ್ ಆಪುಣದು ಮಗೆ ಬನ್ನಿ ಇಂದು ತಲ್ವಾರ್ ಮನ್ಪುಣ ಒಂದು ಪೊಟ್ಟು ಕರ್ಪ ಮಿಲಾವ್ ಬಚ್ಚ ಆಯ್ತು ಮಿಲಾವ್ ದೇಟ ತಾಪುಣಿ. ಅಂದೆ. ಐನು ಮಾತ ತುಂಬೊಂದು ವೈದಿನಿ ಪತಂಬ ಪತಂಬ. ಒಂಚೂರು ಸೂಜಿ ಮಲ್ತು ಕೊರ್ಲೆ ಒಂದೇನು. ಸೂಜಿ. ಸೂಜಿ ಮಂಡ ಒಂಚೂರು. ಸೂಜಿ ಅಲ್ಪ ರಾಮ್ ಬಣ್ಣ ಅಂಗಡ್ಡು ಉಂಡು ಅಲ್ಪ ಪರ್ದೆ. ಅವು ಸೂಜಿ ಅತ್ತಿ ಒಂದು ಪರ್ತೆ ಪರ್ತೆ ಪರ್ತೆ. ಅವು ಪರ್ದೆ ಮೆಂಕಿನ ಮರಳು ಬಾತೀನಿ ಕರ್ಬೋಗ ಆಪುಜಿ ಮಾರ ಮಿಲಾವು ಬೋಡು ಮಾರ ಮಿಲಾವುಡು ಮಾರ ಕತ್ತಿ ಮಲ್ಪುಣ ಅವಡು ಬೀಚತ್ತಿ ಮಲ್ಪುಣ ತಲ್ವಾರ್ ಮಲ್ಪುಣ ಅವಡು. ಮಿಲ್ಲವು. ಇನ್ನು ಮಿಲಾವ್ ಅತ್ತಂದು ಪೊಟ್ಟು ಕರ್ಬ. ಓಕೆ, ಮಿಲ್ಲವು ನೆಕ್ಕೊಂತ ಸೇರ್ಸಾಲೆ ಸೇರ್ಸಾಲೆ ಮಿಲ್ಲವು. ಎಂಗಿನ ಸಕ್ಕರೆ ಎಂದು ಸೇರ್ಪವನು ಎಂಕಿನ. ಅತಿ ಮಿಲ್ಲವು ಬಂಡಾರ ಇದು. ಮಿಲಾವು ಬೇತೆ ಮಾರೆ ಕರ್ಬೋ ಟೆಮ್ ನೆಕ್ ಟೆಂಪರ್ ಬರ್ಚ ನೆಟ್ ಟೆಂಪರ್ ಬರ್ಪುಂಡ. ಟೆಂಪೋ ದಾಲ ಬಿಡ್ಚಿ ಎಂಕ್ ಒಂಜಿ ಒಂಜಿ ಬಿಸತ್ತಿ ಒಂಜಿ ಶಾರ್ಪ್ ಮಲ್ತು ಕೊರ್ತೆ. ದಿಲ ಪೋ ಪೋ ಬಕಾರ ಪೋ ಎಲ್ಲ ಎಲ್ಲ ಎಲ್ಲ. ದೇವಪಣ್ಣ ದೇವಪಣ್ಣ ಯಾನ್ ಏತು ವರ್ಷದ ಗಿರಾಕಿ ಇರ್ನ. ಇಂದ ಸೀದಾ ನಿನ್ನ ಪೇ ಇಂದ ಪಾತೆರ್ನ ತೆಂಗು ಪುರ್ಸೊತ್ತಿಜ್ಜಿ ಬೇಲಂಡು ಬೈದಿನ. ಯಾನ್ ಮುಲ್ತುಡು ಹೋಗು. ಯಾನ್ ಮುಲ್ತುಡು ಹೋಗುಜಿ ಮಲ್ತು ಕೊರ್ಜೆ. ಎಂಕಿನ 7.5 ಲೆಕ್ಕ ಬತ್ತು. 7.5 ವಿಷಯ ಹತ್ತು ಎಂಕ್ ಅರ್ಜೆಂಟ್ ಬೋರ್ಡ್ ದೇವಪಣ್ಣ. ಬೇತೆ ಕತ್ತಿ ಉಂಡ ಐಕ್ ಮಿನಿ ಕೊಡತ ಬರ್ತನ ಕೊರ್ಪಾನ್. ದೇವಪಣ್ಣ ಮುಲ್ಗೆನ್ಲಿ. ಎಂಜಿನ. ಇಲ್ಲಡು ನೆರೆಕರತ ಕುಲ್ ಕಂಡಪಟ್ಟೆ ಉಪದ್ರ ಮಲ್ತೊಂದುಲ್ಲೇರು. ಐಕ್. I ಕತ್ತು ನಮ್ಮರ ರೆಡಿ ಉಪ್ಪೊಡು ರೆಡಿ ಉಪ್ಪೊಡು. ಹತ್ತಿಯ. ಉಂದು ಯಾವ- ನಿನ್ನ ಲೆಕ್ಕನೆ ನೆರೆಕರ್ ತಕ್ಕಲ ಗಲಾಟೆ ಮಲ್ತದ್ದು ಐನು ಮಾತಿರ್ಲ ತಲ್ವಾರ್ ಪುರ ಮಲ್ಪ ದಿಂದ ದಿನೋಟು ನರಮಣಿ ಏತು ತೈವು ಮಾರೆ. ಅಂಚತ್ತು ಅಂಚತ್ತು ಇರಕ್ಕೆ ಎನ್ನ ನೆರೆಕರ ತಕ್ಕಲ್ನ ವಿಷಯ ಗೊತ್ತುಜ್ಜಿ. ಹಾ ಹಾ. I ಬರಿತೆ ಬಾಡಿಗೆ ಗಾಡಿದೆ ರವಿ. ಅಂದು. ಎನ್ನ ಸಾವು ಇಲ್ಲ ತಲ್ಪನೆ ಬತ್ತದ ಹಾರ್ನ್ ಬಾಡು ನೀ. ಆಯನ ಈ ಲವ್ವರ ಮಗ ನಿನ್ನಂದೆ ನಿನ್ನ ಸೊಡ್ಡು ತುಂಡ ವಾರ್ನ್ ಬಾಡ್ನ ಸೊಡ್ಡುದ ಲೆಕ್ಕ ಉಂಡ ನಿನ್ನನ್ ತುಂಡ ಪೊಂಜೋಳು ಬಲಿಪುವ. ಓ, ಅವಳು ತಿರ್ಗಾಂಡ ಮೂಲು ಸೂಪರ್ ಮಾಡದಿ. ಇಜ್ಜಿ. ಹಾ. ಅವಳು ತಿರ್ಗಾಂಡ ಮಜ್ಜಿ ಬಾಡ್ನ ತೂವರ್ಗು ಇಜ್ಜಿನ ಸಾವಳ ಅವ. ದೇವಣ್ಣ. ಎಂಗಿನ? ಈ ಪಲ್ಲೆ ಹೆಂಗೆ ಒಂದು ದಿನಕ್ಕೊಂಜಿ ಐನು ಪತ್ತು ಆಪುಜ ಸಾವಿರ? ಹೋಯ್ತು. ಐನು ಪತ್ತು ಸಾವಿರ. ನೆಟ್ಟ ನೆಟ್ಟ ದಿನಕ್ಕೆ ಐನ್ ಪತ್ತು ಸಾರ ಆಪುನ ಮಾತ ಏಸಿದ ಕುಳ್ಳುನ ಬೇಲೆ ದಕ್ಕಲು ಪೂರ ಇಟೇಗೆ ಬತ್ತ ಮಲ್ತು పోతాರೆ. ಎಂಜಿನ ಮರಳು ಪಾತೆರು ಮರ ಎಂದು ಕಾಂಡೇಡ್ ದಿಂಚಿ ಬೆಗಾರ್ ತಿಂటుంಡ ಬಯ್ಯಾಣಗ 500 ರೂಪಾಯಿ ತಿಕ್ಕೊಂಡು ಬಾರಿ ಬಂಗೋಡು. ಮುಳು ಮಜ್ಜಿಗೆ ಎತ್ತು ಕಾಸು ಗೊತ್ತುಂಡ. ಕೆಲವರು ಕೊರ್ಪುನ ನೋಟು ಪುರ್ರೆ ನಂಕಂದು ಎನ್ನುವೇರು. ಐನೊಂಜಿ ಸಮ ಗುದ್ದುದು ಅವು ಬೆಂಡ ಹೊಡುಂದಾಂಡ ಆತ ಕಾಯಿ వచ్చావు ಅವು ಕಾಯಿ ಹೊಡುಂದಾಂಡ ಮಜ್ಜಿ ಎತ್ತು ಪಾಡೋಡು. ಒಂಜಿ ಡಬ್ಬೆ ಮಜ್ಜಿ ಬೋಡು, ಒಂಜಿ ಒಂಜಿ ಕೊಡಪುನಕ. ಅತ್ತ ಇರೇ ಮಜ್ಜಿಗೆ ಪಡೋಣ ಯಾನ್ ಕಂಟು ಕೊರಪೆಯೇ. ಮಜ್ಜಿಗೆ ನಿನ್ನ ದೊಂಡೆಗೆ ಒಳ್ಳೆ ಮುಂದುವರಿಕೆ ಪರುಪು. ಇಂಚಿನ ಒಂಜಿ 300 ಪೀಸ್ ಉಂಟು ಕೆತಮಾರ. 300 ಪೀಸ್. ಈ ರೈಲ್ದ ಬಟ್ಟದ ಬರೀಟು ಮಿನಿ ಪಾಪನ ಅಲ್ಪ ಲಕ್ಕ ದಿನ ನಾನು. ಅಲೆ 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 ಅಲೆ. ಐತ ಕೀಲ್ ಲೆಕ್ಕನೆ ಉಂಟು ರೈಲ್ದ ಬಟ್ಟಿದ. ಮೀನ್ದತ್ತು ಯಾನು ಒಂಚೂರು ವ್ಯಾಪಾರ ಮಲ್ಪುವೆ, ಯಾನು ವ್ಯಾಪಾರ ಮಲ್ಪುವೆ, ಕರ್ಬದ ವ್ಯಾಪಾರ ಎಂಕ್ಲ ಗೊತ್ತುಂಡು. ಆ. ಇಂದು ಅಣ್ಣ ಮಿಲೌದ ಪೀಸ್, ಇಂದು ಅಣ್ಣ ಮಿಲವು. ಮಿಲ್ಲವು. ಈ ಎಕಡೆ ಕೊರಿ ಅತ್ತ ಅವು ಪೊಟ್ಟು ಕರ್ಪು. ಓಕೆ, ನೆಟ್ ಒಂಜಿ ಎಲ್ಲಿ ಕತ್ತಿ ಮಲ್ಪುಲೆ. ಹೈ? ಕತ್ತಿ ಮಲ್ಪುಲೆ ಎಲ್ಲಿ. ಕತ್ತಿ ನೆಟ್ಟ ತಂದು ಮಲ್ಪುನಿ. ಅತ್ತ ಇತೇರಿ ಕತ್ತಿ ಮಲ್ಪಡ ಅಂಡ ಏತ್ ಟೈಮ್ ತಾಗು ನಾವು ಪನ್ಲೆ. ಏರು? ಏತ್ ಟೈಮ್ ತಾಗು? ಇನಿ ಎಲ್ಲೆ ಕಾಪುಜಿ. ಇನಿ ಎಲ್ಲೆಡ? 4 ದಿನ ಆಪುಜಿ. ಎಂಕ ಒಂಜಿ ಅರ್ಜೆಂಟ್ ಅರ್ಜೆಂಟ್ ಎಂಚ ಅಂಡಲ ಮಲ್ತಡು ಮುಲ್ತು ಪೋಪಿ ನೆಡ್ದು ದುಂಬು ತುಕ ನೆಟ್ ಒಂಜಿ ತಲ್ವಲ್ಲ ನೆಟ್ ಒಂಜಿ ಮಲ್ಪ. ಐಟ್ ನಿಕ್ ಕಿರೀಟ ಮಲ್ಪ ಇಂಚ ಇಂಚ ತರೇಕ್ ದಿಯರ್ ಅವು ಸರಿ ಆಪುಂದ ಪೋ ಅಕಲ್ದ ಮಿನಿ ಕೊರ್ದು ಬನ್ಪ. ಅತ್ತ ಕೈಟ್ ತಲುವಾರ್ ಇತ್ತಂಡ ಯಾನು ಭಾರಿ ಭದ್ರತೆ ಎಡುಪು ದಾಲಜ್ಜಿ. ಎಂಕ್ ಏರ್ ಸೆಕ್ಯೂರಿಟಿ ಎಲ್ಲ ಬುಡ್ಚಿ ದಾಲ ಬುಡ್ಚಿ ಎಂಕ್ ಎಂಚ ಅಂಡಲ ಮಲ್ತು ಇಜಡ ಉಂದು ಕೊರ್ಲೆ, ಯಾನ್ ಕೊಡಪೆ ಉಂದು ಕೊರ್ಲೆ. ಆ. ಯಾನ್ ಲೈಕ್ ಮಣಿ ಪನ್ನಿ. ಪಂಡ್ರೆಜ್ಜ ಪಂಡ್ರೆಜ್ಜ ಬೆಚ್ಚ ಉಂಡು ಮಣದು. ಮತ್ತೆ ದಾಯ ಪನ್ಪೆ ಮತ್ತೆ ದಾನ ನಿಕ್ಕೆ ಅಂದಾಜ್ ಆಪುಜ. ಅಂದಾಜಿಜ್ಜಿ, ಅವ್ಳು ಬೋರ್ಡ್ ಪಾಡೋಡು, ಇದು ಬಿಸಿಯಾಗಿದೆ, ಇದನ್ನು ಮುಟ್ಟಬೇಡಿ. ಇದು ಬಿಸಿ ಆಗಿದೆ ಅಲ್ಲ, ನೀನು ಮಾತಾಡುವಾಗ ಇಲ್ಲಿ ಸಹ ಬಿಸಿ ಆಗಿದೆ, ಅವ್ನು ನೆನಪುತ್ತಿಲ್ಲ. ಒಂಜಿ ಒಂಜಿ ಮಲ್ಪಲೆ, ಫಾಸ್ಟ್ ಮಲ್ಪಲೆ ಫಾಸ್ಟ್. ಚಾಕಂತ ಕೊರಡ ಚಾಕಂಡ್ರೆ ಪನೋಡ. ಏರು ಚಾ? ಜಯಂತಡ ಪನೋಡ. ದೇख ಚೇ ವಿಜಯನ ಗಣಪತಿ ನಕಲು ಆ ಚಾ ಬರ ಗಣಪನೆ ಬತ್ತನ ಬೇ ನಾನು. ಆ ಪೊಲೀಸ್ ಸ್ಟೇಷನ್ ಅಂತ ಕಣಪಿನಿಗೆ. ಪೊಲೀಸ್ ಸ್ಟೇಷನ್ ಹತ್ತು ಸೇಸನ್ನ ಹೋಟೆಲ್ ಇರ್ದು ಗಣಪುನಿ. ಶೇಷಣ್ಣ. ಅಲ್ಲಿ ಸೇಸನ್ನ ಹೋಟೆಲ್ ಉಂಡು. ಹಾ ಹಾ ಹಾ. ಇತ್ತ ಸೇಸನ್ನ ಸೇಸನ್ನ ತಿರುಪತಿ ಅದ್ರ ಮಗೆ ಸುರೇಶ್ ಇಲ್ಲಿ. ಓ, ಶೇಷಣ್ಣನ ಮಗೆ ಸುರೇಸಿ. ಈ ಮೇನೆ ಇದ್ರದ ಪಗಲ್ರಿ పోತೀನಿ ಏನು ಮತ್ತ. ಅದೇ. ಹ್ಮ್. ದೇಪಣ್ಣ ಒಂದು ಬರ ಎಂಚಿನ ವಾ ನಮೂನಿದ ಮಜ್ಜಿಗೆ ಆ, ವಾ ನಮೂನಿದ ಮಜ್ಜಿಗೆ ಇರ್ನ. ಅದೇ. ಅತಿ ಇರಕ ಗ್ಯಾರೇಜ್ the ಮಜ್ಜಿಗೆ ಅಂಡ್ರ ಅಪ್ಪಜ. ಗ್ಯಾರೇಜ್ನ ಮಧ್ಯಾಹ್ನ ಮೂಲು ಕುಲ್ಲು ನೇರು ಈ ಕುಲ್ವಣ ಗ್ಯಾರೇಜ್ನ ಮಜ್ಜಿಗೆ ಪಟ ಪಟ ಅಂದ್ ಪುಟ ಉಂಡು ಮುಳು ಕರ್ಬ ಕಾಯ್ದಾಗ ಎಲ್ಲ ಸಾಧಾರಣ ಕಾಯ್ತದ ಆಪುನು. ఒక ಒಂದು ಒಂದು ಹೊಲ್ತು ಕಣಪಿ ನೀರು. ಇಂದು ಮರತ ಮಜ್ಜಿ ಇಂದು ನೆಟ್ದು ಗಣಪುನಿ ಓಳು ನಮ್ಮ ಮದ್ಮೆದ ಹಾಲ್ ಇಜ್ಜ. ಮದ್ಮೆದ ಹಾಲ್ ನಮ್ಮ ಸಂಕಪ್ಪ ಹಾಲ್. ಹಾ ಹಾ. ಮತ್ತೆ ಹಾಲ್ ಮಜ್ಜಿ ತಿಕ್ಕು. ಬಣ್ಣ ಮದ್ಮೆಗೆ ಬಣ್ಣದ ಬೂತಿನಾರು ಲಕ್ಕದ ಬತ್ತ ಬರ್ತೀನಿ ಅದು ಒಂದು ದುಂಬು ಪೂರ ರೈಲಿಗೆ ಪೂರ ಯೂಸ್ ಮಾಡ್ಕೊಂಡು ಇರ್ತಾರತ್ತೆ ಇತ್ತೆ ಮಲ್ಪುಜಾರ ಅದು. ರೈಲ್ದ ಮಜ್ಜಿ ಬೇತ್ ಅಯ್ಯೋ ಒಂಬೆ ದಾಯಿ ಬತ್ರಿ ಅಪ್ಪ ಒಂಬೆ ಪೋಪುಜಿನ ನಮ್ಮರೆ ರೈಲ್ದ ಮಜ್ಜಿ ಬೇತೇನಿ. ಅಪಗ ದುಂಬು ರೈಲ್ಗೆ ಮಜ್ಜಿ ಬಾಡ್ರ ಇತ್ತೇನೆ. ಇತ್ತ ರೈಲ್ಗೆ ಮಜ್ಜಿ ಬಾಡುಂದ ಇಜ್ಜಿ. ಅಪಗ ಪುಂಜೋಳು ಪೊತ್ತೊಂಬರ ಅಂತೇರು. ಅಪಗ ಗೋಣಿಗೆ ಎತ್ತಿತ್ತೀನಿ ಡಬ್ಬೆಗೆ. ಏತು? ರಡ್ಡು ರಡ್ಡು 6 ರೂಪಾಯಿ ಮಜ್ಜಿಗೆ ಇತ್ತ. ಅವು ಇತ್ತದನ್ನು 300 ರೂಪಾಯಿ ಆಯ್ತು. ಅವು ಮಾತ್ರ ಭಯಂಕರ ಖಾರ ಮಜ್ಜಿ. ಬಣ್ಣ ಈ ಇಂಜಿನ ಮಲ್ಪಡು ಗೊತ್ತುಂಡೆ. ಎಂಜಿನ? ಇತ್ತೆದ ಶಾಲೆದ ಜೊ ಕಾಲೇಜಿದ ಪೂರ ಜೋಕುಲೇಗ್ ಬೋದಿರು ಪಾಠ ಮಲ್ಪಡು. ಈ ವಿಷಯ ಗೊತ್ತುಜ್ಜಿ ಜೋಕುಲೇಗ್ ಪಾಠ ಮಲ್ಪಡು, ಜನಕುಲೇಕ್ ಜ್ಞಾನ ಬರೋಡು ನೆತ್ತ ವಿಷಯ. ಇಡೀ ಊರುಗು ಪೂರ ಒಂಜಿ ಕರ್ಬದ ಕೊಟ್ಯ. ಊರುಗತ್ತು ಬೋಳಾರ ಗೊಪ್ಪುನ ಒಂಜಿ ಕರ್ಬ ತೊಟ್ಟಿಯ ಬಂಡ. ಊರುಗು ಬಂಡ ಮಾರನಾಟೆಡ್ಲ ಉಂಡು, ಅವಳು ನಂದಿಡ್ಡದವಳು ಉಂಡು, ಕೊಟ್ಟಾರದವಳು ಉಂಡು, ಚಿಲಿಂಬಿಡುಂಡು. ಅಜ್ಜತಿ ಯಾನು ಎಲ್ಲಿ ಉಪ್ಪುನಗ ಕರ್ಬದ ಕೊಟ್ಟೆ ಪೋತೆ ಎಲ್ಲಿ ಉಪ್ಪುನಗ ಬೊಗ್ಗೊರಿ ಬೊಗ್ಗೊರಿ ಮಲ್ತದ ಇತ್ತು ಮುಂದು ಉಪ್ಪುಂಡತಿ ಇಂಚಿನ ಮೊಳೆ ಮೊಳೆ. ಮೊಳೆ ಹತ್ತು ಮಾರೆ ಆಣಿ. ಆಣಿ ಆಣಿ ಹಾ, ಆ ಬೊಗ್ಗೊರಿಗೆ ಆಣಿ ಬಾಡುವಿರತಿ. ಅವು ಮಾತ ಅಂಚೆ ಅಲ್ಲಿಡು ಮಾರೆ ಮೂಲು ಬೊಗೊರಿಗೆ ಆಣಿ ಬಾಡ್ತೀರಿ. ಬೊಗೊರಿ ಸಾಲದ ಬಾಕಿಲ್ಲ ಅವಳು ಮಾರೊಂದು ಪೇರು ಅಂದೆತ್ತು ಬಾಯಿ ಬಾಡ್ತಿ ಇನ್ನೊಂದು ಪೋಪೇರು. ಓ ಕುಮಾರ, ಅವಿನೊಂದು ಫಿನಿಶ್ ಮಾಡ್ತು ಕೊರು ಮಾರೆ, ಇತ್ತ ಜನ ಬರ್ಕೊಂಡು. ಎನ್ನ ತಲ್ವಾರ್ ಮೇರ್ನ ಕೈಟ್ ಕೊರ್ಲಿ. ಓ ಇಂದ ಕೊನು. ಎನ್ನ ತಲ್ವಾರ್ ಮೇರ್ನ ಕೈಟ್ ಕೊರ್ಲಿ, ಎನ್ನ ತಲ್ವಾರ್ ಮೇರ್ನ ಕೈಟ್. ಅಣ್ಣ ನಿನ್ನ ಪಾತ್ರೆ ಅವ ಹತ್ತದ. ಇರು ಇರು ಇರು. ದುಂಬು ಚೊಂಬು ದಾಣಿ ಮಲ್ತೊಂತೀನಿ ಮಾರಾಯ. ಅಪಗ ಎಡ್ಡೆ ಬೇಲೆ ಬರುವಂತನು. ಅಪ್ಪ ಮರತಾತ ವಾಡ ಇತ್ತ ಮರತ ವಾಡ ಬಿಡುದು ಪೈಪರ್ ವಾಡ ಬತ್ತನು. ಐದು ಒಕ್ಕೆತ್ತ ಕರ್ಬದ ವಾಡ ಶುರುವಾತನು. ಅಂಚನೆ ಬೋಟುಗು ಆಣಿ ಪೋವಂತನು. ಇತ್ತ ಐದು ಪಕ್ಕ ಅವು ಪೈಪರ್ ಆಂಡು ಇತ್ತ ಕರ್ಬದ ವಾಡ ಅವಂತನು, ಕರ್ಬದ ಬೋಟ ಅವಂದು ಬೊಕ ಏರೆ ಕಾಣಿ ಆಣಿದನ ಎನ್ನ ತಿಗಲೆಗೆ ಹಾಕು. ದುಂಬು ಮಾತ ನಮಕ್ ಮುಲ್ಪ ಕೇರಳದಕ್ಲು ಆನಿಗೆ ವಾಟರ್ ಬರುವಂತು ಇತ್ತ ಅವು ಲಜ್ಜಿ ಇತ್ತ ಬೇಲೆಜ್ಜಿ. ಅತಿ. ಇತ್ತೊಂದು ಕರ್ಪದ ಬೇಲೆ ಮಾತ್ರ. ನಾನೊಂಜಿ ಪತ್ತಿರುವ ವರ್ಷ ಪೋಂಡ ನಿಕಲ್ನ ಈ ವೃತ್ತಿ ಉಪ್ಪುವ ಇನ್ನು ಜೋಕುಲ್ ಪೂರ ಬೇತೆ ಬೇಲೆ ನಾಡ್ದು ಬೋಡವು. ಇತ್ತ ಐಕತ್ತ ಬೈದಿನಿ. ಇತ್ತ ಹೂವಾಣ್ಲ ಒಂಜಿ ಹಾಲಾಂಡ ಪಿದಾಯಿ ಊರು ದಾಖಲು ಮಲ್ಪುಜೇರ, ಒಂಜೇನು ತಕ್ಕುನಿ ಪೊಸತ್ ದೆತೊಂಡು. ಇತ್ತ ನನ್ನ ಮೂಲ ಬರ್ಪುನಿ ಅಂತ ಸಮಯ ಕರಿಬೇಕು ಅಂಚೆನೆ ದೇಪಂಡ ಎಂಕ್ಲೆಲ್ಲ ಕಂತಿನ ಜೀವ ಕೊಡ್ದು ಬೇಲೆ ಅನ್ಪುನಕಲು ನನ್ನ ಪುಟ್ಟೆರ್ಲೆಜ್ಜಿ. ಎಂಕ್ಲೆರ್ದು ಮಾತ ಕಡೆ ಆಪು ಒಮ್ಮೆ ಬತ್ತೆಂಡ ಬತ್ತೆ ಮನಸಾದ್ ಅಡೆ ಲಿವೆಲ್ ದಡೆ ಬತ್ತೆ ಪಿರ ಬತ್ತಿನ ದಿನ ಏತೋ ಉಂಡು. ಹೌದಾ? ಹೇಗ್ಯಾ ಬೇಗೋ? ಹಾ ಹಾ. ದೀಪತ್ತೆ ಓತುಜ್ ಬಂಡ ಓತುಜ್ ಬೈ. ಹಾ? ಅಲ್ಲ ಅಲ್ಲ, ತೆಲುಗುನ ಗೊತ್ತಾಪುಂಡು. ಹೋತೆ ಹೋತೆ. ಮೇರು ಮೇರು ಸುಳ್ಳು ಪನ್ಪಿನಾರ? ಒಬ್ಬ ಸುಳ್ಳು ಬಂಡ ಮನ ತಿಂದು ಹೋಯಿರು. ಏರಿ? ಅತ್ತೆ, ಸುಳ್ಳು ಪನ್ತಿನಾರು. ಅಂಚ ಬಾಗಿಲು ಕೊಟ್ರಾಜ್ ಬಾಗಿಲು వచ్చి. ದೇವಪಣ್ಣ, ಒಂದು ಪುರ ಕರ್ಬ ವೇಸ್ಟ. ಏತು ಬುರ್ದುಂಡಿಯ ಸಾಮಾನು ಮುಲ್ಪ. ಶ್ಯೆ, ಏತು ಸಾಮಾನು ಬುರ್ದುಂಡು ಒಂದು ವೇಸ್ಟ್. ಈತ ಕಂತು ಪಾಡ್ಜನ ನಾಳು ಅಂಚನೆ ಪೂರ ಕಂತು ಪಾಡ್ದಿನ. ಪತಂಬ ಪೂಜೆರು ಪಿರ. ಪಿರ ಪತಂಬ ಪೂಜೆ. ಬೇಲೆ ಆಯ್ಬೇಕ ಪೋಪೇರು ನಿನ್ನ ಲೆಕ್ಕ ಜೀವ ಬುರ್ದು ಉಂತು ಚೇರು ಅಕ್ಲೆ ಗೊತ್ತುಂಡು. ಒಂದು ಬಂಗದ ಬೇಲೆ ಬೊಕ್ಕ ಬರ್ಪಾಡ ಅಣ್ಣ ತಯಾರು ಮಾಡ್ತೀನಿ. ಆಕಲೆಗೆ ಅರ್ಜೆಂಟ್ ಇಜ್ಜಿ ದೇವಪಣ್ಣ, ಎಂಕ ಅರ್ಜೆಂಟ್ ಉಂಡು. ನಿಕ್ ಬರಿತಲ್ಲ ದಾನ್ ಕಡ್ಪೇರ ಉಂಡತ್ತ ಸಮ. ಕಡ್ಪರೆ ಅತ್ತು. ಕೆಲವು ಸರ್ತಿ ನಾಯಿ ಗಿಡ ತಂದು ಬರ್ಪುಂಡು, ಕೆಲವು ಸರ್ತಿ ಇರೇ ಗೊತ್ತಿರತ್ತೆ, ಕೆಲವು ಸರ್ತಿ ಜೋಕುಲ್ ಗಿಡ ತಂದು ಬರ್ಪ. ನಮ್ಮ ಕೈಟು ಒಂಜಿ ಅಸ್ತ್ರ ಒಪ್ಪೊಡಿ ಅಪ್ಪಲ್ಲ. ಈ ಸತ್ಯ ಬಣ್ಣ ಈ ಬೇಜಾರು ಅಲ್ಲಿ ನಿನ್ನ ನೀನು ನಮ್ಮನ್ನ ಗಿಡಪ್ಪ ಇರತ್ತ ನಿಕ್ ಸೈಕ ಅಂದು ಮಿನಾಪುಜ. ಹೇಗಾಪಿನಿ ಒಂದು ತೊಯ್ಯಾರತ್ತ ಅತಿ ಉಂಟುರ್ದು ಇರ್ದ ಸಾಲೋಕ್ ಬೇಲೆ ಮಲ್ಪಾದ್ರೆ ಅತ್ತು ಕಾಸು ಕೊರದೇ ಪೋಪಿರು ಪೂರ ಜನ. ಎಡ್ಡೆಂತಿನೇ ಕಾಸು ಕೊರ್ದು ಪೋಪಿ. ಬೊಕ್ಕ ಕೆಲವು ಉಂಡತ್ತ ಪಿನ್ನ ತಂಡೆ ಐದು ಬೊಕ್ಕದ ಪಣುಡು ಇಜ್ಜತ್ತ. ಕೆಲವು ಅಂಚ ಪೋಪುನಕ್ಲು ಉಲ್ಲೇರು. ಅಂಡ ಕೆಲವರು ನಿಯತ್ರ ಕಾಸು ಕೊರ್ದು ಪೋಪಿರು. ಅವು ಬಂಗಾದ ಬೇಲೆ ಅಂದ್ ಗೊತ್ತುಂಡು. ಬೊಕ್ಕ ಇಂಚಿನ ಅಂದಕೇಂಡ ಎಂಕ್ಲೆಗ್ ಕಾಸು ಕೊರಂದಿನೇ ಆ ಕಾಸು ಆಗ ಬಗೆಹರಲ ಬಗೆಹರ. ಅವೊಂದು ಈ ಯಾಕೆಂದಕೇಂಡ ಈ ನಮ್ನೆ ಈ ತೂತ ಬರಿಟು ಕುಳ್ಳುದು ಬೇಲೆ ಅನ್ಪು ನೆತ್ತ ಕಾಸು ಕೊರ್ಪಿರು. ಒಂಜಿ ಎಲ್ಪ ಪರ್ಸೆಂಟ್ ಜನ ಕೊರ್ಪಿರಿ, ಒಂಜಿ 30% ಕೆಲವು ಉಲ್ಲ. ಅದು ಎನ್ನದಾಲ ಬಾಕಿ ಉಂಡಾ? ಓ. ಎನ್ನ ಬಾಕಿ ಜತದಲ್ಲ? ಹೋಯ್ತಾ. ದುಂಬುದದಲ್ಲ ಬಾಕಿ ಜತ ನಮ್ಮ ಲೆಕ್ಕ. ಅಥವಾ ಪಣ್ಣನಲ್ಲಿ ತಿಕ್ಕು ಜೊತೆ ದಯ ಪನ್ಪುನು. ಓ ದೇವ, ಒಯ್ನು ಮತ್ತ ಲಕ್ಕದ ಮರೆಯ. ಛೆ, ಒಂದು ಲಕ್ಕ ದಿನ ಅತ್ತು. ಒಂದು ಎಲ್ಲೆಲ್ಲ ಕೆಲವು ಸೀಡಿ ಉಲ್ಲ ಎನ್ನಡ. ಓ. ಸೀಡಿ. ಇದು ನಿನ್ನ ಬ್ಲೂ ಪಿಲ್ ಮತ್ತ ಮರ. ಅಚ್ಚಬರ ಬತ್ತರ ವಲ್ಲಿರು. ಅಂಚತ್ತು ಕೆಲವು ನಿನ್ನ ನಂಬರ ನಿನ್ನನೆ ಏನ್ ನಂಬೆ. ಅತ್ತು, ಇಂಚಿನ ಒಂಜಿ ಸಿದ್ದೆ ಬಂಡ ಭಯಂಕರ ಸಿದ್ಧಿ. ಸಿದ್ದೆ, ಮೀಸೆ ಸಿದ್ದೆ. ಒಂದು ಈ 100 ಪೀಸ್ ಉಂಡೆ ನಡ. ಏನ್? ತಲ ಉಪಯೋಗ ಬೂರ ಇರೇಗ್. ಎಂಕ್ ಪೂರ ಅಂದ್ ಈ ಐನ್ ಕೊನೊದು ಟೇಷನ್ ಕೊರು ಅಕ್ಲೆಗ್ ಉಪಯೋಗ ಬೂರು ಅಕ್ಲೆಗ್. ಬೊಕ ನಿನ್ನಲ್ಲ ಉಲಾಯ್ ಪಾಡ್ರೆ ಅಕ್ಲೆಗ್ ಭಯಂಕರ ಉಪಯೋಗ. ಅಂಚ ಮಲ್ಪೊಡ್ಚಿ, ಅಂಚ ಮಲ್ಪೊಡ್ಚಿ ದೇವಪಣ್ಣ, ದೇವಪಣ್ಣ. ಅದು ಏತು ತಿಕ್ಕಡು ಕೈ ಕೊರ್ದು ಪೋ ಮಾರ್ರೆ. ಒಂಜೊಂಜಿ ಕಣ ದಿನ ಸಾಮಾನುಗಳ ಸಂಬಂಧನೇ ಜೈಕಲ ನಿಕ್ಕಲ ದಾವ. ಕಷ್ಟೋಡು ಬೆಗರ್ ಪುಂಟುದು ಮಲ್ತಿನ. ಅನೇಕ ಬೇಗಾರ್ ಉಂಟೋಡ. ಬೊಕ ಈ ಈ ಇಂಚಿನ ಏನ ಸೂತ ಬರಿಟುಗುಳ್ಳುಂಡ ಮಾತ್ರ ಬೆಗರ್ ಬರ್ಪಿನಿ ಮಾಡದ. ಒಂದು ಪುರ ಎನ್ನ ಕಷ್ಟದ ಫಲ. ಕಲ್ವಾಗಲ ಕಷ್ಟ ಉಂಡಾ? ಚ ಪನ್ನೊಡ್ಚಿ ದೇವಪಣ್ಣ, ಒಂಜಿ ಮಲ್ತು ಕೊರ್ಲೆ ಇಂಕ್ ದಾನ. ಇದನ್ನು ಮುಟ್ಟ ಬರಿತ ದೇವಸ್ಥಾನ ಬಗ್ಗೆ ಬಿಡುವೆರ ಮಾರ್ರೆ ಈ ನಮ್ನೆ ಲಕ್ಕಾಯಿನೆ. ಇಂಚ ಈ ಕಷ್ಟದ ಬೇಲೆ ಮಲ್ತದು ಇರೇಕ್ ಬೈಯಾಡು ಮಸ್ತ್ ತೋತು ಹೋತೆ, ಟಯರ್ಡ್ ಆಪುಂಡು. ಬೀಡಿ ಸಿಗರೇಟ್ ಒಂದು ದಲ ಉಂಡಾ? ಈತ ಲೇಟ್ ಅಜ್ಜಿ. ನನ್ನೆಲ್ಲ ಬರ್ಪುನ ಬಡ್ಚಿ. ಬುಡ್ಚಿ, ಅವು ಪರವಾಗಿಲ್ಲ. ಅಂಚಾಯಿನೇಟ್ ಈತ ವರ್ಷ ಪೊರ್ಲುಡು ಬೆಂತೆ ತುಕ ಎಂಕಲೆ ಪೋಂಜಿಗು ದಾಲ ಪರ್ತೆ ಬಂದು ನಿಂಗದೆ ಅಂದಿರ್ಲ ಬನಡು. ಈ ನಿಕ್ಕಲ ಬೋಲಾರಡು ಕರ್ಬದೊಟ್ಟೆ ಬೆನ್ಪುಣ ದೇಪಾಗ ದಾಳ ಅಭ್ಯಾಸ ಹೆಚ್ಚಿಂದೆ ಮಾತಿರ್ಲ ಅನ್ಪುಣಿ ಪಂಡ ದಾಳ ಅಭ್ಯಾಸಲೇ ಇಜ್ಜಿ. ನಾನು ಪೊರ್ಲುಡು ಈತ ಬಂಗೋಡು ಬೆಂದನ್ನಲ ಇನಿ ಮುಟ್ಟ ಬೇಳೆದಾಗ 5 ವಯಸ್ಸು ಬಾಕಿ ತೀತಿನ ಎತ್ತೆ. ಒಂಜಿ ಅವು ರಡ್ಡನೆ ನನ್ನ ಎತ್ತಿಗೆ ನಕಲಿಜ್ಜೇರು. ಓ ನಿನ್ನ ಕಾಸು ಉಂಡು ಒರಿಯಡ 5 ಪೈಸೆ ಅನ್ನು ವಹಿವಾಟು ಮಲ್ತೀಚಿ. ಎನ್ನ ಜೋಕುಲೇ ಪೊರ್ಲುಡು ಮದುವೆ ಆತಿನ ಒಯ್ಗ ಬಜಾರ್ಡ್ ಎನ್ನ ಇಲ್ಲುಂಡು. ಪೊರ್ಲುಡು ಜೋಕುಲು ಪುಲ್ಯಾಳು ಮತ್ತು ಉಲ್ಲೇರು ಪೊರ್ಲುಡು ಜೀವನ ನಡಪು. ಸಾರ್ಥಕತೆ ಉಂಡು, ಸಾರ್ಥಕತೆ ಬದುಕು. ಏರಡಕೇನು ಬೋಲಾರದ ದೇಪೆ ಗರ್ಭದೊಟ್ಟೆ ದೇಪೆ ಇಂಚೆತ್ತಿ ಆ ತನಕ ಜನಕುಲೇ ಪನ್ಪೇರು ದೇಪನ್ನೆ ಬಂಡ ದೇಪನ್ನಿ ಆ ನಿರ್ದಿನಿ ಮುಟ್ಟ ಪೊರ್ಲುಡು ಬೆನ್ಪೇರು ಏರ್ನ ಒಂಜಿ ರಗಾಲೆ ಎಣ್ಣೆ ಮುಟ್ಟೋಗ ಎನ್ನ ಕರ್ಬದೊಟ್ಟೆ ಅದಿದ್ರು ಒಂಜಿ ಗಲಾಟೆ ಆತಿನ ಉಪ್ಪಾನ್ ಇಂದು ಕುಡಾರ ಶನಿವಾರ ಕಣ, ಶನಿವಾರ ಕಣ ಪನ್ಪೆ. ಶನಿವಾರ ಕಣ ಏನ ಐತಾರ ಕಾಂಡೆ ಮಲ್ತು ಕೊರ್ಪೆ. ಐತಾರ ಹಿಂಗೆ ಬರ್ರನ್ ಕುಟ್ಟೆನ್ ನಾನು ಕುರಿವಾರ ಅಡೆ ಬಣ್ಣಗೆ ಮಲ್ತು ಕೊರ್ಪೆ ಅವ. ಆವ ಆವ. ಓ ಅಂಜು ಬಾ, ಅಂಜು ಬಾ, ಅಂಜು ಬಾ, ಅಂಜು ಬಾ. ನಾ ನಿನ್ನ ಕಿರೀಟ ಮೊತ್ತ ಪೋ ಪೋ. ನಾ ಕರ್ಬದ ಬೇಳೆ ಬಣ್ಣ ಇಂಚಿನ ಗೊತ್ತುಂಡ ನಿಕ್ಕು? ಕರ್ಬದ ಬೇಳೆ ಬೆಚ್ಚಾಂಡ ಒಯ್ಲ ಬಗ್ಗವಳಿಗೆ ಅಂಚನೆ ಕರ್ಬದ ಬೇಳೆ ಮಲ್ಪುನಾಗ ಬೆಚ್ಚಾಂಡ. ಅವು ಪೆಟ್ಟಿಷ್ಟು ಸಿದ್ಧಿ ಆವಡು, ఆయన ಅಮ್ಮೆ ಆವಡು, ఆయన ಈ ದೇಪೆ ಬುಡ್ಪೇಂದು ಇನ್ನೊಂಜಿ ಅವು ಮರ್ಯಾದೆ. ದೇವಪಣ್ಣ ಏನು ಸತ್ಯ ಪನ್ಪೆ, ಒಂದು ಒಂದು ಉಂಡತೆ ಒಂದು ತಲ್ವಾರ್ ಬೀಜ ಅದು ಅತ್ತಿ. ತಲ್ವಾರ್ ಆತಿನ ಅತ್ತು. ಅತ್ತ ಅವು ನಾಯಿಗೆ ಹಿಡ್ತೊಂದು ಕಾಣತ್ತೀನಿ, ಇಲ್ಲದ ದಾರಂತ ತಾಗುಂಡು ಅಂಚ ಐನೇ ಪೋತೊಂದು ಏತು ಜನರ ಪೋಡಿ ಪಾವು ಮರೆ. ಅದು ಅವು ಗೊತ್ತಾಪು ಜೇವಪಣ್ಣ. ಆಚೆ ಗೆಟ್ನೆ ಊರು ಮಲ್ಲಗೆ ಮಲ್ಲೆಜ್. ಈರುದಾಲ ಪೋಡ್ತದೆ, ಎಂಕ್ ಬೇಗ ಮಲ್ತು ಕೊರಪಾರ ಬಣ್ಣದ ಎನ್ನಿನ ಎನ್ನ ತಪ್ಪಾಂಡು. ಇತ್ತಪ್ಪ ಬೋಡೆರೆ ಹೆಂಗ ಈತ್ ವರ್ಷೋಡು ಬೋಡ್ದಿ ಚಿಗ ಬೊಕ ನಾ ನಿಂದ ಆತ ಎಲ್ಲೇ ಸಾಮಾನು ಉಪ್ಪುನಾಗ ಎನ್ನ ಒಂಜಿ ಇಂದು ಯಾವ ಜಮಾರೆ ನಿನ್ನ ತಿಗಲೆ 100 ರೂಪಾಯಿ ಯಾವ್ದು? ಅಂದಂದು. ಆಯ್ತು ಬನ್ನಿ, ಪೋ ಯಾವ ಪೋ ಪೋ, ಲಕ್ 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 ಲಕ್. ಇಂಚಿನಾಕ್ಲು ಮತ್ತು ಲೋಕೋಗು ಬಾರೋಗು ಬಿಟ್ಟಿದ್ದೀನಿ ಅಂದ್ ಮಾರ್ಲು. ಮತ್ತು ಇಂಚಿನ ಇಂಚಿನ ಬೆಂದು ತಿನ್ಯಾರ ತನ್ಯ ತಿಕ್ಕಿನಲ್ಪ ಗುರು ಸಾಮಾನು ಕೈ ಕೊರ್ಪುನಿ ಐನ್ ಕಂತದ್ದು ಮುಲ್ಪ ನಮ್ಮ ಡಬ ಅನ್ಪುನಿ. ಅವು ಮಲ್ತು ಕೊರ್ಲಿ, ಐನೇ ಕೊಣತು ಬೇತಾಕ್ಲೆ ಮಲ್ತು ಕೊರಿ ಪೆಟ್ಟಿಗೆ ಮಾರುವೆ. ಐಟ್ ನಿಂಗದು ದಿನ ಇಪ್ಪುನೆ ನಾಚಿಕೆಟ್ನೆ ಎಂಕ್ಲೆಲಕ್ಕ ಬೆಗರ್ ಸೀಂಟದು ಬೆಂದನ್ನ ದಾನೆ ఆయన ఇల్లాల దాకలే ಇಲ್ಲ ಅಡ್ಡೆ ಆಗಲ ಪುದಾರು ಗೌರವಳ ತನ್ನಾತಿಗೆ ತಿಕ್කුಂಡು. ಐಕ್ ಬಂಗ ಬತ್ತು ಬೆನೋಡು, ಐತ್ ನುಪ್ಪುಂಡಿನೇಕ್ ಐಕ್ ಫಲ ಉಂಡು ಅವು ಮನ್ಪು. ಕತ್ತೇರಿ ಸಾಣೆ ಕಲೆಯಲ್ಲಿ ಅಲ್ಪ ಪರ್ತೆ ಮಲ್ಪೊಲೆ ತೇರಿಕ್. ಹೊರ ಮಲ್ತು ದಿನತ ಗಲಿಗಲೆ ನೆಕ್ಕಲ ಕಣಪಣ. ಅತ್ತು ಮುಕ್ಕುದೆ ಮೂಲದೆ ಮಲ್ಪು ನಾವು ಬಂಗಾತೆ ಒಂದು. ಓ. ಇಂಜನ ಕಲ್ಲಿಡು ಮಲ್ಪೊಲೇತ ಕಲ್ಲಿಡು. ಕಲ್ಲಡು ಮಲ್ತನ ಪನ್ಪೂಜಿ. ಮೇರು ಮೇರು ಸುಳ್ಳು ಪನ್ಪಿನಾರ? ಒಬ್ಬ ಸುಳ್ಳು ಬಂಡ ಮನದಿಂದ ಹೋಯಿರು. ಏರಿಯ. ಅತ್ತು ಸುಳ್ಳು ಪನ್ತಿನಾರು. ಅಂಚ ಬಾಗಿಲು ಕೊಟ್ರಾಜ್ ಬಾಗಿಲು వచ్చి ಈ ಕೆಲಸ ಟಾಂಟ್ తీతి పాతేరు నీకు అంద చెప్ప. ಈ ಬೇಜಾರು ಅಲ್ಲಿ ನಿನ್ನ ನೀನು ನಮ್ಮನ್ನ ಗಿಡಪ್ಪ ಇರತ್ತ ನೀಕು ಸೈಕ್ ಅಂದ್ ವಿನಾಪಜ. ಹೇಗಾಪಿನಿ ಒಂದು ತೊಯ್ಯಾರತ. ಅವು ಗೊತ್ತು, ನಾವು ರಾಜೇಶ್ ಬಿಡ್ಪಾದಿನತ್ತ. ಅಲ್ಲಿ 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 ಹೆಂಗ್ ತೋಚು? ಅತ್ತ ಬಂಡ ಯಾನ್ ಫಿಟ್ ಮಲ್ದೆ ಮಾಡ ತೋಜಾರೆ ಇರಿಕ್. ಒಂದಿನ ಲಜ್ಜು ಮಾತ್ರ ಹೌದಾ? ಐಟ್ಲ ಪನ್ಪ ಯಾ ಮನ್ಪ ಮನ್ಪ ನೆಟ್ಲ ಪನ್ಪ ಪುರೆ. ಮಜ್ಜಿಗೆ 1 ರೂಪಾಯಿ ನೀರು ಇಪ್ಪುನಾಗ. ಎನ್ನ ಒಂಜಿ ಬೋಳಾರ್ದ ದೋಸ್ತಿ ಉಂಡು, ವಾರಕ್ಕೊಂಜಿ ಬೇಲೆ ಮಲ್ಪುಂಡವು. ಏರು? ಬೋಳಾರ್ಡ್ ಉಲ್ಲೇರ್ ಅಲ್ಪ. ಆಯರ ತಾರೆ ಸಮಾಜ ಅಂದ್ರೆ ಅದು ಪೆರೆ ಯಾವ. ತರೆ ಇಜ್ಜಿ ಅವು ಬುಡ್ಕ ಅತ್ ಪಂಡ ಈರು ಪಂಡರತ 50 ವರ್ಷ ಒಂಜಿ ಒಂಜೇ ಮಲ್ತೊಂದು ಉಲ್ಲರ್ ಪಂಡದು. ಕೆಲವರು ವಾರಕ್ಕೆ ಒಂಜೊಂಜಿ ಮಲ್ಪು ಮಲ್ಪುನಕುಲ್ಲ ಉಲ್ಲೇರು, ಒಂಜೊಂಜಿ ಕಸುಬು. ಮಲ್ಪಾಡು ಎಂಚಾಡ ದಿನ ಎತ್ತೇರು ನಾ. ದಿನದ ಎತ್ತೆರಡ. ನಿನ್ನ ಲೆಕ್ಕ ಲಕ್ಕಾದ ಬದುಕು ನೀಡ. Be like Bola.